ಬಂದುಲ್ಲ ನಮಸ್ತೆ. ನಮೈನೆ ಕುಡ್ಲದ ಒಂಜಿ ಟೂರಿಸ್ಟ್ ಪ್ಲೇಸ್ಗೆ ಪೋಂದುಲ್ಲ. ನಮೈನಿ ಪಿಳುಕುಳ ಪೋಂದುಲ್ಲ. ಪಿಳಿಕುಳಕ್ಕೆ ನಮ್ಮೊಟ್ಟಿಗೆ ನಿಗಲು ಬರ್ಪರತೆ ವಿಡಿಯೋನ ಫಾಲೋ ಮಲ್ಪಲೆ. ಒಂದು ಟಿಕೆಟ್ ಕೌಂಟರ್ ದಲ್ಪ ಉಪ್ಪುನ ಪಾರ್ಕಿಂಗ್ ಏರಿಯಾ. ನಮ್ಮನ ವೆಹಿಕಲ್ ಮೂಲೆ ಪಾರ್ಕ್ ಮಲ್ಪೋಡು. ಝೂ ದಲ್ಪ ಅವಡ್ ಗುತ್ತುದಿಲ್ಲ ದಲ್ಪ ಅವಡ್ ನಮ್ಮನ ವೆಹಿಕಲ್ ಪತನ್ ಪೋಯರೆ ಬುಡ್ಪುಜಾರೆ. ಮೊಕಲ್ನೇ ಬ್ಯಾಟ್ರಿ ಆಪರೇಟೆಡ್ ವೆಹಿಕಲ್ ಉಂಡು. ಐಕ್ ಪೇ ಮಲ್ತದು ಅವೇನ್ ಯೂಸ್ ಮಲ್ಪೊಲಿ. ನಮ್ಮ ಇತ್ತೆ ಪಿಲಿಕುಳದ ಟಿಕೆಟ್ ಕೌಂಟರ್ ದಲ್ಪೊಲ್ಲ ಮೆಗ್ದಿ ಇತ್ತ ಪೋದು ಟಿಕೆಟ್ ಪತಂದು ಬರ್ಪೊಲು. ನಾನಿತ್ತೆ ಪೋದು ಟಿಕೆಟ್ ಪಸಂ ಬರ್ಪೆ. ಮೆಗ್ದಿ ಟಿಕೆಟ್ ದೆಪ್ಪರೆ ಪೋಯಲು. ನಮ್ಮ ಪಿಲಿಕುಳದ ಎಂಟ್ರಿ ಫೀಸ್ ಎಂಚ ಉಂಡು ತೂಕ. ಒಂದು ಪಿಲಿಕುಳದ ಎಂಟ್ರಿ ಫೀಸ್ ಮುಲ್ಪ ರಡ್ಡೆಡ್ದು ಜಾಸ್ತಿ ಪ್ಲೇಸ್ ವಿಸಿಟ್ ಮಲ್ಪೋಡು ಪಂಡೆತ್ತಂಡ ಆಲ್ ಇನ್ ಒನ್ ಕೋಂಬೋ ಪಂಡುಂಡು ಅವೇನೆದೆ ತೊನ್ನೆಡ್ಡೆ. ಬೊಕ್ಕ ಬ್ಯಾಟ್ರಿ ಆಪರೇಟರ್ ವೆಹಿಕಲ್ 30 ರೂಪೀಸ್ ಒಂಜಿ ಫೀಸ್ ಉಂಡು. ಅವೇನ ಪಂಡ ಮುಲ್ತಿಡ್ದು ಟಿಕೆಟ್ ಕೌಂಟರ್ ಹಿಡ್ದು ಝೂ ಮುಟ್ಟ ಬೊಕ್ಕ ಝೂ ಉಡ್ದು ಗುತ್ತದೆಲ್ಲು ಬೊಕ್ಕ ಅಂಚನೆ ಲೇಕ್ ಪಾರ್ಕ್ಗೆ ಪಿದಾಯ್ಡ್ ಝೂದ ಪಿದಾಯ್ಡ್ ತಿರುಗೇರಿಗೆ ಒಂದೊಂಜಿ 30 ರೂಪಾಯಿ ಚಾರ್ಜ್ ಒಂದೊಂದು ಎಪ್ಪುನೆಡ್ಡೆ. ದಾಯ ಪಂಡ ಮುಲ್ತಿಡ್ದು ನಡಪೆರೆ ಸುಮಾರು ಉಂಡು. ಟೈಮ್ ಮಸ್ತ್ ಸೇವ್ ಆಪುಂಡು ನಮಕ್. ಬೊಕ್ಕ ಝೂತ ಉಲಾಯಿಲ ಒಂದು ಫೆಸಿಲಿಟಿ ಉಂಡು ಬ್ಯಾಟ್ರಿ ಆಪರೇಟೆಡ್ ವೆಹಿಕಲ್. ಐಕ್ ಮಾತ್ರ ಸಪ್ರೇಟ್ ಪೇ ಮಲ್ಪೊಡು ಆಪುಂಡು 100 ರೂಪೀಸ್ ಚಾರ್ಜ್ ಉಂಡು ಐಕ್. ನಮ್ಮೈತೆ ಪಿಲಿಕುಳ ಝೂದ ಉಲಾಯಿ ಸ್ಟಾರ್ಟಿಂಗ್ ಪಾಯಿಂಟ್ ಉಲ್ಲ ಮುಲ್ಪ ನಡತೊಂದುಲ ಪೋವಲ್ಲಿ ಇಜ್ಜಿ ಬ್ಯಾಟ್ರಿ ಆಪರೇಟೆಡ್ ವೆಹಿಕಲ್ ದೆತೊನಲ್ಲಿ. ಬ್ಯಾಟ್ರಿ ಆಪರೇಟೆಡ್ ವೆಹಿಕಲ್ ದೆತೊಂಡು ಝೂತ ಉಲಾಯಿಗೆ 100 ರೂಪೀಸ್ ಚಾರ್ಜ್ ಉಂಡು. ಝೂ ಸುಮಾರು ಒಂಜಿ 2 ಕಿಲೋಮೀಟರ್ ಉಂಡು ತಿರುಗೇರಿಗೆ. ಸುಮಾರು ಒಂಜರೆ ಗಂಟೆ ಪೋಡು ಆಪುಂಡು. ನಮ್ಮ ಎಂಟ್ರಿ ಅವನಗನೆ ಸುರುಕು ಪಕ್ಷಿಧಾಮ ತಿಕ್ಕೊಂಡು ಮುಲ್ಪ ಬೇತೆ ಬೇತೆ ರೀತಿಯ ಪಕ್ಷಿಲು ತೂವರೆ ತಿಕ್ಕುವ. ಇನ್ನು ವೀಕೆಂಡ್ ಆದಿನಡ್ದ ಅವರ ಪಾರ್ಕ್ಡು ಅಂತ ಜನ ಒಲ್ಲೇರು. ನಮ್ಮೈತೆ ನೆಕ್ಸ್ಟ್ ಸ್ನೇಕ್ ಹೌಸ್ ಪೋಂದುಲ್ಲ. ನಮ್ಮೈತೆ ಸ್ನೇಕ್ ಹೌಸ್ ಪೋಂದುಲ್ಲ. ಮೂಲ ಉಲೈ ಬರ್ನಗನೆ ಕತ್ತಲೆ ಕತ್ತಲೆ ಉಂಡು.
ಐತೆ ಚಿಟ್ಟೆ ಪಿಲಿ ತೂವರೆ ಪೋಂದಿಲ್ಲ. ನಮ್ಮ ಮೂಲ ಬರ್ನಾಗನೆ ಒಂಜಿ ಚಿಟ್ಟೆ ಪಿಲಿ ತಿರ್ಗೊಂದಿತ್ತುಂಡು ಕೈತಲ್ಲಡೆ ತೂವರೆ ಅಂಡು. ನಮ್ಮ ಇತ್ತೆ ಪಿಲಿ ತೂವರೆ ಪೋಂದಿಲ್ಲ. ಒಂದು ಮಾರ್ನೆ ಪಿಲಿ ಹತ್ತು ನಮ್ಮ ನಿಜವಾಯಿನ ಪಿಲಿ.